ಒಬ್ಬು ನಾಯಿ ಎತ್ತು. ಅವು ನಾಯಿ ಎತ್ತಿದೆ. ಏತು 13 ಬಗೆನಾ? 13 ಬಗೆನಾ? ಆಟಿದ ಕೂಟದ ವನಸ್ತ ಟೈಮ್ ತುಲೆ ಮಾತ ಕುಲ್ದ. ಜೋ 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 ನಾ ನೈನ್ ಬುಡ್ ಪೂಜಾಲು ಪೋಪ. ಟಾಟಾ ಟಾಟಾ. ಹಾಯ್ ಮಾತರಿಗ್ಲ ನಮಸ್ತೆ. ಸೊ ಇನ್ಯಾನ್ ಬೈದೆ ಅನಂತಾಡಿಗೆ ದಾಯ ಪಂಡ ಮುಲ್ಪ ಆಟಿದ ಗಮ್ಮತ್ತು ಮಾತ ಆಟಿದ ದಾದ ಪೂರ ಸ್ಪೆಷಲ್ ಮನ್ಪೇರು. ಸೊ ಅವಿನ ಮಾತ ಮಲ್ತೊಂದುಲ್ಲೇರು. ಸೊ ಅಂಚಾದ ಇಡೆ ಬೈದೆ ಅಂಕಲ್. ಇನಿ ಮಧ್ಯಾಹ್ನ ಗಮ್ಮತ್ತುಂಡು. ಫುಲ್ ಯಾನ್ ಪೂರ ಮಲ್ತದೇರು ಸ್ಪೆಷಲ್ ಆದ ರೆಸಿಪಿ ಪಂಡ ನಿಕ್ಲೆಗ ತೋಜವೆ. ಹಾಗೆ ಬೇರೆ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರುದೆ ಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಅಂಚನೆ ವಿಜಯ ಕವಿತಾಸ್ world Kannada channel subscribe ಅಂತ ಸಪೋರ್ಟ್ ಮಾಡ್ತೇವೆ ಅಂದು ಅಲ್ಲಿ ವ್ಲಾಗ್ ಶುರು ಮನ್ಪುಗ. ಏಡಿ ಏಡು ತುಲೆ ಏಡು ಅಚ್ಚುಲ ಕಾನಂಡದ ರಡ್ಡೆ ಏಡ್ಲುಲ್ಲ. ಒಬ್ಬು ನಾಯಿ ಎತ್ತು. ಅವು ನಾಯಿ ಎತ್ತಿದೆ. ಅವು ನಾಯಿ ಎತ್ತು ಮಗ, ನಾಯಿ ಎತ್ತು ಮಗ. ಅವು ಏಡು ಏಡು ಏಡು. ಬಾರಿ ಖುಷಿ ಅಲೆಗು, ಭಾರಿ ಖುಷಿ ಪೊನ್ನಾಗ ಓಡ್ ಮಗ ಏಡು. హలో అమ్మ ಹಲೋ ಪಲ್ಲೆ ಹಲೋ. ಏರ್ ಕೇಳನೆ ಏರ್ ಕೇಳನೆ ಏರ್ ಲಚ್ಚುವಾ ಲಚ್ಚುವಾ ಏರ್ ಮಗ ಏರ್ ಜೋಜಾ ಹಲೋ ಏರ್ ಐಶುವಾ ಐಶುವಾ. ಅಣ್ಣನ ಏರಣ್ಣೆ ಫೋನ್ ಅಡಿಯಲ್ಲ. ಫೋನ್ ಕಟ್ಟಾಂಡ ಕಟ್ಟಾಂಡಿ. ಬೇಬಿ ಉಂಡು ಮಗ ಬೇಬಿ ಗೊಂಗ ಕೊನೊಂಡು. ಹಾ ಮೊಬೈಲ್ ಗೊಂಗ ಕೊನೊಂಡು. ಬಸ್ ಮಾತ ಬಿನ್ನೆರು ಉಲ್ಲೇರು. ಅನಂತಾಡಿದ ಆಂಟಿ ಉಲ್ಲೇರ ತಟ್ಲ ಮಿಗ್ಗಿ ಪಲಿ ಮಾತ ಉಲ್ಲೇರು. ನಣ್ಣೆ ನಮ್ಮ ಪಿಟ್ಟೆ ಉಲ್ಲಲತ ಅಲ್ಲ ಏಕೈಕ ಮಾಮು ಒಂಜೆ ಮಾಮು ಇನ್ನು ಮೋಕ್ಷ ಮೋಕ್ಷ. ಆಹಾ ಮೋಕ್ಷ ಅತ್ತೆ ಖುಷಿ ಖುಷಿ. ಈಗ ಮೋಕ್ಷ ಅಲ್ಲ ಖುಷಿ ಇಲ್ಲ ಕನ್ಫ್ಯೂಸ್ ಆಪುನವ ಪುದರ್ ಮಾತ್ರ ಸತ್ ತೋಪ ಬೇ ಮಾತ ನಮ್ಮಲ ಬೈದೇರು ಮಾತ ಕಡೆ ಪುನಃ ಸೌಂಡ್ ಕೇಂದೇ ತುಲೆ ಮುಲ್ಪ ದೊಡ್ಡೊಲ್ಲೇರು ಅರೆಂಚ ಮೂರನೇ ತಿಮರೆದ ಚಟ್ನಿ ಮನ್ಪೊಂದುಲ್ಲೇರ ಅದೇ ತಿಮರೆದ ಚಟ್ನಿಗೆ ಇರ್ದಾಯ್ತು ಅನ್ಪೊಂದುಲಾರ ಪೆಲತ್ತರಿ ದಾಯ್ತೆ ಕೌ ಒಂದೇ ತಜಂಕದ ಸೊಪ್ಪು ಉಂಡು ತುಲೆ. ಇನಿ ಒಂಜೇ ದಿನ ಪೂರ ಮಾತ ಆಟಿದ ಕೂಟ ಆಟಿದ ಫ್ಯಾಮಿಲಿ ಕೂಟ. ನಾನಲ್ಲ ಉಲ್ಲೇರು ಮುಲ್ಪಲ್ಲೇರು ಒಂದು ಬೇರೆ ಇಲ್ಲಿ ರಾಯಿ ಆತ ಅನ್ನಳಿಕೆ ದಾಯ್ತ. ಸೋಕಿಜ್ಜೇರಾ ಮುಕ್ಕಲೆ ಕಮೆಂಟ್ ಮನ್ಪೆರುದುಲೆ ರೋಹಿಣಿ ಆಂಟಿ ವೇಸ ಸೋಕಿಜ್ಜಿಗೆ ನಿಕ್ಲೆ ಕಮೆಂಟ್ ಅನ್ಪುಲೆ. ಇರ್ದಾಯ್ತು ಅಂತಂದಿಲ್ಲ ಪಲ್ಲೆ ಹೌದಾಯ್ತು. ಪಾಯಸ ಪಾಯಸನಾ ಪಾಯಸ ಮಂತಂದುಲೆ ಪಾಯಸ ಬೇರೆದಾಯ್ತು ಅನ್ಪುನು ಇರ್ದಾಯ್ತು ಅನ್ಪುನು. ತಜಂಕ್ಗ ಈರ್ದಾಯ್ತು ಇನ್ನು ನಮ್ಮ ವಿಘ್ನೇಶನ ನಮ್ಮ ಮಂಜೇಶ್ವರ ಫ್ರಮ್ ಮಂಜೇಶ್ವರ ತುಲಿ ಉಚ್ಚುರು ತುಲಿ ಇದೇ ಮುಕ್ಳು ಒಂಜೇಲ ಕೊಲ್ಲೇರು ಪೂರೆಲ್ಲ ಅಕ್ಕ ತಂಗಿ ಈರ್ದಾಯ್ತು ಅಂತಂದುಲ್ಲಾರು ಸೊಪ್ಪು ಸೊಪ್ಪುಗ ಒರಿ ಒರಿ ಒಂದೊಂದು ರೆಸಿಪಿ ಮಂತಂದುಲ್ಲೇರು ಮುಲ್ಪ ಕೋರಿ ಬೇಯೋನುಂಟು ಕೋರಿ ಅಪ್ಪ ಬೆಚ್ಚುಂಡು ಊರ ರೆಡಿ ಮುಕುಲು ಏಡುಗು ರೆಡಿ ಮಂತೊಂದುಲ್ಲೇರು ತೆಲಿಗೊರಿಯರೆ ಏಡು ಕಿನ್ನಿ ಇತ್ತು ಲೈಕ್ ಆ ಏಡಿಗೆ ಕೊರ್ಪುನೆಲ್ಲ ತೋಪವರ ಈ ಕೊರ್ಪುನಂಬೆ ಆ ಅಚ್ಚುವ ಪೊಯ್ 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 ಏಡುಗು ಕೊರೊಂದುಲ್ಲೇರು ಏಡಿಗೆ ಏಡುಗು ಲಚ್ಚು ಕೊರ್ಪಲ ಏ ಅಲ್ಲನ ಪರ್ವಲ್ ಮಾರಾಯ ಮೆಲ್ಲ ತೂವನು ಅವ ಅವ ಪಂಡಿಜಾನ ಒಬ್ಬ ಹಚ್ಚಿದಂಡ ಅತಂಚನೆ ಏಡು ಆಯ್ತು ಬಂದು ಓಡಿ They ಬೆಳ್ಳುಳ್ಳಿ ಚಟ್ನಿಗೆ ಬೆಳ್ಳುಳ್ಳಿ ಮೂರೊಂದು ಲೇರು. ಬೆಳ್ಳುಳ್ಳಿ ಪೋಡಿ. ಆ ಪೋಡಿ. ಬೆಳ್ಳುಳ್ಳಿ ಪೋಡಿ. ಅಜ್ಜಗ ಪೋಡಿದಾನೆ ನೆನಪಾಪುನು. ಪೆಲತ್ತರಿದ. ಒಂದು ಪಿರಾವ್ದಾರು ವೀಕ್ಷಕರು ಮುನ್ನಾಮ ವೀಕ್ಷಕರು. ಪೂರ ಮೇರ್ನ ಸಂಸಾರ. ಹಾ ಪೂರ ಸಂಸಾರ ಅರ್ನನೆ. ಮೇರ ಸಂಸಾರ ಇಲ್ಲಿ ತಿಂದಿದ್ದೀನಿ ಫುಲ್. ಇನ್ನ ಸಂಸಾರ ಎಂಕಲ್ ಮಾತ್ರ. ಎಂಕಲ್ ಅಜ್ಜನ ಸಂಸಾರ ದೊಡ್ಡನ ಸಂಸಾರ ಪೂರ ನಿಮ್ಕುಲುಂದೆ. ಹ್ಮ್ ಲೀಲಾಕ್ಕನ. ಅರ್ಜನ ಬೈಜರತೆ ಅತುರ್ತಿಯ. ಎರಡು ಜನ. ಎರಡು ಜನ ಬೈಜರಿಗೆ. ಎರಡು ಜನ ಇದ್ದೀವಿ ಅಮ್ಮಿಲ. ಅಂದ ಆ ಗಂಡ ಇರ್ಬೇರಾ they ಇನ್ನ ಗಂಡ ಇರ್ಬೇರಾ ಇದಾನೆ ಗಂಡನ ಕ್ಲಿಯರ್ ಅರ್ಜನ್ ಮಾರ್ರೆ ಅಲ್ಲ ಜೋಡಿಲ್ಲ ಅನ್ಸಲ್ಲ ಪೋಡಲ್ಲ. ಮಂಜಲ್ ದೆರೆತ ಮಂಜಲ್ ದೆರೆತ ಅಡ್ಡಿಯೆ ಪೆಲಕ್ಕಾಯ್ದ ಗಟ್ಟಿ ಆಟಿಗೆ ಉಪ್ಪು ರೊಟ್ಟು ಪೂರ ಮಲ್ತದೇರು ಮಾತ್ರ ಇನಿ ನಂದಾಯ್ತು ಬಾಕಿ ನೀ ಪೂರ ತುಲೆನೆಟೆ ಸ್ಪೆಷಲ್ ಸ್ಪೆಷಲ್ ಮಂತ ದಿಕ್ತೇರು ಫುಲ್ಲು ಮುಲ್ಪ ಸೊಪ್ಪು ಪಲ್ಯ ಅವನು ತಜಂಕ ತೆಂದು ತಜಂಕ ಪಲ್ಯ ಅವನುಂಡು ಬೇರೆ ಆರ್ಡರ್ ಆಗ್ತಾನೆ ನಾನು ತೋಪ ವಚ್ಚಿಂದು ಆಂಡಲ ಯಾನ್ ತೋಪ ಬೇ ಹೌದಾ ದೈಟ್ ಒಂದು ಅವು ಬಂಗುಡೆ ಕೋರಿ ಕೋರಿ ಸುಕ್ಕ ತೋಪವೆ ಮುಲ್ಪದ ಕೋರಿ ಸುಕ್ಕ ಫೇಮಸ್. ಅರ್ಬಲ್ತೇರು ಓ ರಾಗಿದ ಮನ್ನಿ ಏತು ಪದಿಮೂಜಿ ಬಗೆನಾ ಪದಿಮೂಜಿ ಬಗೆನಾ ಆಟಿದ ಕೂಟದ ವನಸ್ತ ಟೈಮ್ ತುಲೆ ಮಾತ ಕುಲ್ದ ಈತ ವೆರೈಟಿ ತಿನಿಯರುಂಡಿತ್ತೆ ಪದಿಮೂಜಿ ಬಗೆ ಎಂಕಿರನೆ ಬಾರ್ದು ಚಿರುತುಲೆ ಓ ಮಲ್ಲ ಇರೆ ಗಣತ್ತೀರು ಎಂತ ಇಯರ್ ಮಲ್ಲ ಸೈಜ್ ಆತೆ ತಿನ್ಪುರ ಕಮ್ಮಿ ಲಾಸ್ಟ್ ಕೊಲ್ದೇರು ಇಂಚಿ ಇಂಚಿ ಅತ್ತು ನಿಕ್ಲ ಸಾರಿ ಯಾನ್ ಉಲ್ಟೆ ಕೊಲ್ದತ್ತಾ ಪಚ್ಚೋಡಿ ಚೇವು ಇದು ತಜಂಕ್. ಪತ್ರೊಡ್ಡೆ, ಪೆಲಕಾಯ್ದ ಗಟ್ಟಿ, ಬೊಕ್ಕೊಂಜಿ ಮಂಜಲ್ದರ ತಟ್ಟಿ, ರಡ್ಡು ಉಂಡು ನೆಟ್. ರಾಗಿದ ಮನ್ನಿ. ಪೂಲಾಪುಣೆ ಬಂಗುಡೆ. ಒಣಸ್. ಕೋಳಿ ಸುಕ್ಕ. ಹೊಸ ಅಡ್ಮಿಷನ್ ಶಾಲೆಗೆ. ಐಟ್ ವನ ಸಣ್ಣ ಪಂದನ ಹೀರೋಯಿನ್ ಅಟ್ಟಿ ಮಾತ್ರ ఒక ಪೂರ ಬಂದಿರ. ఆయన ಪೆಲತ್ತರಿ ರಟ್ಟನೆಗೆ ಎಕ್ಕ ಮಾತ್ರ ಡಿಸ್ಕಷನ್. ಅಯ್ಯೋ ದೇವರ. ಖುಷಿ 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 ಖುಷಿ. ಏಡು ಬಲ, ಏಡು ಏಡು ಬಲ್ಲ, ಏಡು ಬಲ. ఆయన ఏడు పిలిపి. ఏడు కన్నా, ఏడు బల్ల, ఏడు బల్ల. ఏడు హాయ్, ఏడు పను ఎబి. ನಿಕ್ಲೆ ಏಡ್ದಲ್ಲ ಕಾಣ್ತದಿಲ್ಲ ಮಾರೆ. ಕೊಲ್ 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 ಕೊಲ್. ಹೇ, ಆ ಕಿಚ್ಚು ದಿಕ್ಕಂಡಿಯಾ? ಏಡು ಕಿಚ್ಚುಕೊಲ್ಲೆ. ಅಪ್ಪೆ ಕೊಡ್ತಿದ್ದ ಪೇರು. ಅಚ್ಚು ತೂ ದೇವ ಹಾಕಿದ ಆಯ್ತಾ ಅನ್ಬೋದು ಮುಕ್ಕಳು. ಅವು ಬುಡಿಯ ಕಮ್ಮಲ್ ಬಾಯಿ ವಾಡ್ಜಲ್ಲ ಯಾವಕ್ಕೆ ನಾ ಅವು ಮಂಜುಲಾ ಅವು ಲಲಿತಾ. ಅಲೆಗಳು ಪನ್ಪತ್ತ. ಗೊಂಗೊಂಡು ಏಡು. ನನ್ನ చెప్పవున్నా. ಐಕ್ ಜಪ್ಪದು ಕೊರ್ಪುನ ಅಭ್ಯಾಸ ಅನ್ಪುಡು. ಐಕ್ ಐಕ್ಲ ಬಚ್ಚು ನಂಕ್ಲ ಬಚ್ಚು ಅಂತ ಪತ್ತಿಲ್ಲ. ಏಟು ಅದು ಪೊಣ್ಣು ಬರ್ತದೆ ಅಂತ ಹಾಕೋದಿಲ್ಲ ಅವನು. ಕಂದ ಬಾ ಬಪ್ಪುಜಾರೆ ಟಾಟಾ ಬಪ್ಪುಜಾರೆ ಇರು ಅಪ್ಪಪ್ಪ ಅಪ್ಪೆಲ್ಲ ಬುಡ್ಚಿ ಇರ್ಲ ಬುಡ್ಚಿ ಏಡಿಗೆ ಅವು ಅಚ್ಚುವ. ಐಸು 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 ಅಚ್ಚು ಅಚ್ಚು ಐಸು ನೋಡ್ಚಾ. ಐಕ್ಲ ಬಾರಿ ಖುಷಿ ಆತಂಡು. ಏಡು ಏಡು, ಅಯ್ಯೋ ದೇವರೇ. ಲಾಲು ಜಗಾಲಿದ ಕೊಡಿ ಇಟ್ಟು ಲಾಲು. ಜೋ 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 ನಾ ನೈನ್ ಬುಡ್ ಪೂಜಾಲು ಏ ಪೋಪ ಟಾಟಾ ಟಾಟಾ. ಪೊಣ್ಣಗ್ ಬಾರಿ ಖುಷಿ ಆತು ನೀಡೆ ಬರ್ತದ. ಅಬ್ಬೋ ಅಪ್ಪತ್ತವು ವಿಕ್ಕಿ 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 ಓ ಕುಕ್ಕಿ ಇದೆಲ್ಲ ಬುದರ್ಲೆ ತಿಲೆಪ್ಪಲತಿ. ಸೈಡ್ ಹೋತಂದು. ಬರ್ಪು ಜಲತ ಕೊಲ್ಲು ಕೊಲ್ಲು ಕೊಲ್ಲು.